ಸುತ್ತಲ ಪೂನೆಲದ್ದೀತ ತೂನ ನಂಗೆ ಗೊತ್ತಾಪಡೊಂದು ಪೂತ ಮಾರ್ಕೆಟ್ ಬಂದು ಕುಡ್ಲಡೊಂಜಿ ಪೂತ ಮಾರ್ಕೆಟ್ ಉಂಡು 1942 ಸ್ಥಾಪನೆ ಅನಿಚಿತ್ತಿನ ನಮ್ಮ ಕುಡ್ಲ ಭಾಗದ ಕಾಸ್ಟ್ರೀಟ್ದ ಪೂತ ಮಾರ್ಕೆಟ್ ಪೂ ಪಂಡ ಕಾಸ್ಟ್ರೀಟ್ ಪಂಡ ಪೂ ಪಂಪಿನ ಪುಗಾರ್ತೆ ಈ ಮಾರ್ಕೆಟ್ ಉಂಡು ಬಲೆ ನೆತ್ತ ವಿಶೇಷತೆ ಆದ ಅವೇನು ಮಾತಾಡಿದ್ರೆ ಮತ್ತೆ ತಗೊಂಡು ಬರ್ತೀನಿ ರೇಟ್ ಮತ್ತೆ ಇಂಚೆ ಫಿಕ್ಸ್ ಆಪಿನಿ ಕಾಮತ್ತಾರೆ ಅವಳು ಸೊಸೈಟಿ ಬಂದುಂಡು ಕಟ್ಪಾಡಿ ಒಂದು 3-4 ಜನ ಅಲ್ತಾನೆ ದುಂಬುಡ್ದಿಂತ ನಡ್ಕೊಂಡು ಬರ್ತಿನ ಫ್ಯಾಮಿಲಿ ಉಂಡು 2 ಪೂಜಾರ್ ನಕ್ಳು ಒಂದು ಸಾಹಿಬ್ರ ನಕ್ಳು ಒಂದು ಕ್ರಿಶ್ಚನ್ ಅಕ್ಳು ಒಂದು 4-5 ಜನ ಕುಲ್ದು ಈರೆಗೆ ಏತು ಇತ್ತ ಎಂಕೇತು ಮಲ್ಲಿಗೆ ಆರ್ಡರ್ ಇದ್ದೀನಿ ಆ ಜನಕ್ಕೆ ಏತು ಬೈದ್ದೀನಿ ಆರೆಗೊಂಡ ಈಕ್ವಲಿ ಬಂತು ಮಲ್ಲಿಗೆ ಆರ್ಡರ್ ಇಟ್ಟಂಡ ರೇಟ್ ಡೌನ್ ಹಾಕೊಂಡು ಇತ್ತ ಈರು ಪಂಪುನ ಇಂಕೊಂಜಿ ಆಚ್ ನೂದಟ್ಟಿ ಬೊಂಬಾಯಿ ಕಡಪುಟ್ರು ಉಂಡು ಇಂಕ ಆರ್ಡರ್ ಉಂಡು ಪಂಡ ಮಲ್ಲಿಗೆ ರೇಸ್ ಹಾಕು ದುಂಬುದ ಮಾರ್ಕೆಟ್ಗಳು ಇತ್ತೆಗಳು ದಾದ ಡಿಫ್ರೆನ್ಸ್ ದುಂಬುದ ಲೆಕ್ಕನೇ ಇಜ್ಜಿತ್ತೆ ದುಂಬು ಎಂಚಿನ ಒಂಜಿ ಪೂ ಬೋರ್ಡು ಪಂಡ ಮಾರ್ಕೆಟ್ಗೆ ಬರೋಡು ಎನ್ನ ಅಜ್ಜರನ್ ಟೈಮ್ ಈತು ವೆರೈಟೀಸ್ ಇತ್ತಿಚ್ಚಿ ಒಂಜಿ 4 ಐಟಮ್ ಐಕ್ಲ ಒಂಜಿ ಬೆಲೆ ಇತ್ತಂಡು ಇತ್ತೆ ವೆರೈಟೀಸ್ ಜಾಸ್ತಿ ಆಗಿ ಕೂಡಲೇ ಬೆಲೆ ಕಮ್ಮಿ ಆಗ್ತದೆ ಅವನು ಎಂಕ್ಲೆಗ್ಲ ಬಾರಿ ಮಲ್ಲ ಆಸದಾಗ ಎನ್ನಾಗ ಇಂಚಿತ್ತನ ಮಾತ ಕುಡ್ಲಾಡ್ ಒರಿಯೋಡು ಬಂದು ಇಂಕುಲ್ಲ ಬಾರಿಗೆ ಪ್ರಯತ್ನ ಮಲ್ತೊಂದಿಲ್ಲ ಅಂಚ ದುಂಬಾಗ ಇಂಚಿನ ಆಪನ ಗೊತ್ತಿಜ್ಜಿ ಅಂದ ಈತಿನೆಟ್ಟ ಒರಿತಂಡು ಮತ್ತೆ ಮಸ್ತ್ ಜನ ಟೂರಿಸ್ಟ್ ಆಗ್ಲು ಬರ್ಪೇರು ವಾರಿ ಹಿಡಿದು ಆಗ್ಲು ಆಗ್ಲೇ ಭಾರಿ ಖುಷಿ ಆಗ್ಲು ಮೂಲ ಬರ್ತದೆ ಐತ ಫೋಟೋ ತೆತ್ತಿದ್ದು ಮಾಡ್ತಿದ್ದು ಹೋಗ್ಬೇರು ನಮ್ಮ ಕಾಸ್ಟ್ರೀಟ್ದ ಈ ಒಂದು ಫ್ಲವರ್ ಮಾರ್ಕೆಟ್ ಬಾರಿ ಆತು ವರ್ಷದಿಂಚ ಅಂದೆ ಬಾರೆಡ್ ನೈಪುಣ ಚಿತ್ತನ ಮಲ್ಲಿಗೆ ನೈಪುನು ಬಾಯಮ್ಮ ಮಾಮ ನಮಸ್ಕಾರ ಎಂಜೋಲ್ಲಾರ ಹುಷಾರುಳ್ಳೆ ಎಂಜೊಂಡು ಬೇರ ಬೇರೆ ಉಂಡು ಇತ್ತೆ ಮರೆಯಲ್ಲತ್ತ ಬೇರೆ ಡಲ್ ಇತ್ತೆ ಅದೇ ಅಂದೆ ನೀರು ಊರ್ದ ಮಲ್ಲಿಗೆ ಕಟ್ನ ಊರ್ದ ಮಲ್ಲಿಗೆ ಮಲ್ಪುಣಿ ಊರ್ದ ಮಲ್ಲಿಗೆ ಕಟ್ಟದೆ ಮಾರ್ಯಾರೆ ಕಣಾರ್ಪುಣಿ ಪೂತ ಮಾರ್ಕೆಟ್ ನಮ್ಮ ಮಲ್ಲಿಗೆ ಅಟ್ಟಿ ಮಂತು ದೀಪನ ಎಂತ ಉದುಪ್ಪ ಅಂಡ್ ಕಾಸ್ಟ್ರೀಟ್ ಬತ್ತಂದ ಮುಲ್ಪನೆ ಮಾತ ಮಲ್ಲಿಗೆ ರೆಡಿ ಅವನು